ಹಾಯ್, ಹಲೋ, ನಮಸ್ತೆ ಮಾತೆರೆಗ್ಲ. ಎಂಕ್ಲ ಒಂಜಿ 5 ವರ್ಷದ ಪ್ಲ್ಯಾನ್, ಗೋವಾ ಪೋಡು, ಗೋವಾ ಪೋಡು, ಗೋವಾ ಪೋಡು. ಅವಿತ್ತೆ ಫೈನಲಿ ಎಂಕ್ಲ ಗೋವಾಗ್ ಬೈದ. ಒಂಜಿ ಲಾಡ್ಜ್ ಇಡಿ ಕುಲ್ಲುದ. ಗೋವಾ ವೈಬ್ಸ್. ಎಂಕ್ಲ ಬಾಡಿ ಬಿಲ್ಡರ್ ಇಂಬೇರು. ಉಂದೆಂಕ್ಲ ಮಲ್ಲ ಜೀವ ಚರಣ್. ಫೋಟೋ ದೆಪ್ಪುನತ್ತನ್ನ ಒಂದು ವಿಡಿಯೋ ತುಲೆ. ಬಾಡಿ ತುಲೆ, ಬಾಡಿ ತುಲೆ. ಭಿಕ್ಷಣ ಬುಣ್ಣ ಇಂಬೇರೆ. ಹಾಂ ಹಾಂ, ಕಮಾನ್ ಕಮಾನ್. ಹಾಂ, ಬೇರೆ ಇತ್ತೆ ಇಂಬೇರೆ ಬ್ರೇಕಪ್ ಅದು ಬಾರಿ ಬೇಜಾರುಲ್ಲೇರ್ ಇಂಬೇರು. ಎಂಚ ಉಂಡು ಇರ್ನ ಅಂಜಿ ಗೋವಾದ ಮೂಡು? ಗೋವಾ ಸ್ಟಾರ್ಟಿಂಗ್ ಎಂಕ್ಲೆಗ್ ಚೂರು ಬಂಗ ಉಂಡು. ಆಂಡ ಇತ್ತೊಂದು ಚೂರು ಕಂಫರ್ಟ್ ಆವೊಂದುಂಡು. ಎಂತ ಅಂಚನೆ ಎಂಕ್ಲೆಗ್ ಗಾಡಿಲ ತಿಕ್ಕಂಡು, ಅಂಚನೆ ರೂಮ್ ಲ ತಿಕ್ಕಂಡು. ಇರ್ನ sleeper coach, sleeper coach train ಎಂಚ ಐತನ? ಸ್ಲೀಪರ್ ಕೋಚ್ ವಂಡರ್ಫುಲ್. ಅವನಿಗೆ ನೆಕ್ಸ್ಟ್ ವಿಡಿಯೋ ಬರುವ. ಬಟ್ ಇಂದು ಎಂಕ್ ಮಸ್ತ್ ಲೈಕ್ ಆಯ್ನಾತ ಕಡಿಮೆ ರೇಟ್ ಎಂಕ್ಲೆಗ್ ಗಾಡಿಲ ತಿಕ್ಕಂಡು, ಅಂಚನೆ ರೂಮ್. ಸೊ ನೆಕ್ಸ್ಟ್ ನಮ್ಮ ಅಂಚಿ ಬಾಗ ಸೈಡ್ ಬೀಚ್ ಪೋವೊಂದುಲ್ಲ. ಅವಳು ತೂಕ ನಮ್ಮ ಪಾತೆರ್ಕ. ಬೈ. ಎಂಕ್ಲ ಜಿಮ್ ಬಾಡಿ ಬೊಲ್ಪ ಒಲ್ಪಗು ಗೋವಾಗ್ ಬೈದು ಬೊಲ್ಪ ಒಲ್ಪಗೆ ಆಮ್ಲೆಟ್ ತಿನ್ನೊಂದುಲ್ಲೇರು. आमलेट नहीं है, आमलेट पाव है देखो। ಆಮ್ಲೆಟ್ ಪಾವು ಬಂದೇರು. ಎಂಕ್ಲೆ ದಾದ ಗೊತ್ತಾಯ್ತು, ಆಮ್ಲೆಟ್ ಪಾವು ಕೊರ್ಲೆ. ಆಮ್ಲೆಟ್ ಪಾವು ಕಿಂಡ ಆಮ್ಲೆಟ್ ಕೊಡ್ತೀರಿ. ದೇವೇರ್ ಸತ್ಯ, ಎಂಕ್ಲೆ ಆಮ್ಲೆಟ್ ಗೊತ್ತಂದ್ರೆ ತೊಳೆರಿ. ಗೋವಾ ಬಂದಿದ್ದೀರಿ, ಆಮ್ಲೆಟ್ ತಿನ್ನುವ ಗತಿ ವೈದ್ಯ. ಒಂದು ಮುಲ್ಪದ ಫೋರ್ಟದ ಬಗ್ಗೆ ಯಾರು ಪಂಡ ಒಂದುಲ್ಲೇರು. ಒಂದು ದಾದ ಅಂದು ಪಂಡ ಮುಲ್ಪ ತೋ ತೋಜೊಂದಿಪ್ಪುನ ಈ ಒಂಜಿ ಗೋರಿದ ಲೆಕ್ಕ ತೋಜುನತೆ. ಈ ಒಂದು ಗೋರಿ ಅತ್ತು, ಒಂದು ಮಾತ ಜೈಲ್, ಅಂಡರ್ ಗ್ರೌಂಡ್. ಉಂದೆತ ಉಲಾಯಿ ಜೈಲ್ ಇಪ್ಪುನ. ಈ ದುಂಬು ಬ್ರಿಟಿಷರ ಕಾಲಡ್ ಜೈಲಿಗೆ ಬಡವ ಇತ್ತು. ಮುಲ್ಪ ಅಂಡರ್ ಗ್ರೌಂಡ್ ಜೈಲು ಬಡೊಂದು ಇತ್ತೆರ್. ಮುಲ್ಪ ದಾದ ಪಂಡ ನಿಲ್ಕು ತುಂಡ ಗೊತ್ತಾಪುಂಡು ನಿಕ್ಲೆಗ್. ಮುಲ್ಪ ತಪ್ಪಂಡ ಪೋಲು ತಪ್ಪದು ಲಾಗಿಯರ್ನಲ ಸಮುದ್ರಗೆ ಪೋಪುನ. ಒಂದು ತೋಜ್ಜಿ ಆತ್ ಗುಂಡಿ ಉಂಡು. ಒಂದು ಜೈಲು, ಒಂದು ಜೈಲು. ಒಂದೇ ಮುಲ್ಪ ಒಲ್ಪ ತಪ್ಪದು ಅಂಡರ್ ಗ್ರೌಂಡ್ ಒಲ್ಪ ತಪ್ಪದು ಲಾಗಿನಲ್ಲ ಫುಲ್ಲು ಸಮುದ್ರನೇ. ಒಂಚಿ ಲಾಗಿಯರ್ಲ ಆಪುಜಿ. ಆತ್ ಸಿಸ್ಟಮ್ಯಾಟಿಕ್ ಅದ ಅಪ್ಪಗನೆ ಮಲ್ದೇರು. ಎಂಕ್ಲ ಇತ್ತೆ ಚರವು ಐಲ್ಯಾಂಡ್ ಪೋಂದುಲ್ಲ. ಒಂದು ಬೋಟುಡು ಫುಲ್ಲು ವೆಹಿಕಲ್ ಬತ್ತಬೋಲಿ. ಖಾಲಿ 10 ರೂಪಾಯಿ ಟಿಕೆಟ್. ಜನಕ್ಲೆಗ್ ಟಿಕೆಟ್ ಇಜ್ಜಿ, ಫ್ರೀ. ಫುಲ್ಲು ಎಕ್ಸೈಟ್ಮೆಂಟ್ ಅದು ಪೋಂದುಲ್ಲ. ಎಂಚ ಉಂಡು ಪ್ಲೇಸ್ ಪಂಡದು ನಾ ತೂವೊಡು ಪೋಯಿ ಬುಕ್ಕ ಎಂಚ ಉಂಡು ದಾದ ಪಂಡದು. ವ್ಯೂಸೇ ಭಯಂಕರ ಸೂಪರ್ ಉಂಡು. ಫುಲ್ ಇತ್ತೆ ಐಲ್ಯಾಂಡ್ ಪೋಂದುಲ್ಲ. ತೂವಲಿ ನಿಕ್ಲೆ ವ್ಯೂಸ್ ತೂವಲಿ ಎಂಚ ಉಂಡು ಪಂಡದು. ಇತ್ತನೆ ಬಾರಿ ಖುಷಿ ಉಂಡು. ಅಲ್ಪ ಪೋಯಿ ಬುಕ್ಕ ಮಸ್ತ್ ಆ್ಯಕ್ಟಿವಿಟೀಸ್ ಪೂರ ಮಸ್ತ್ ಉಂಡಿಗೆ. ಗೇಮ್ಸ್, ಸ್ಪೋರ್ಟ್ಸ್ ಆ್ಯಕ್ಟಿವಿಟೀಸ್ ಪಂಡ ವಾಟರ್ ಸ್ಪೋರ್ಟ್ಸ್ ಬೊಕ ಅಡ್ವೆಂಚರ್ ಅಂಚ ಪೂರ. ಹೌದಾ, ಎಂಚ ದಾದ ಬಂದು ತೂವೊಡು. ನಮ್ಮ ದನಿಕುಲ್ನಾಕ್ಲು ಪೂರ ಬಾರಿ ಸ್ಟೈಲ್ ಆವೊಂದುಲ್ಲೆರ್. ವ್ಯೂಸ್ ತೂಲೆ ಎಂಚ ಉಂಡು ಪಂಡದು. ಮಸ್ತ್ ಪೊರ್ಲುಂಡು ವ್ಯೂಸ್. ಎನ್ನ ವಾಯ್ಸ್ ಅಂದಟ್ ಕರೆಕ್ಟ್ ಕೇನಂದ. ದಾಯೆ ಪಂಡ ಬೋಟ್ದ ಇಂಜಿನ್ ಭಯಂಕರ ಸೌಂಡ್ ಮುಲ್ಪ. ಅಂಚ ಅದಕ್ಕೆ ಏನೊಂದಿತ್ತು. ನಮ್ಮ ನೆರಿಯದ ದನಿಕುಲು. We are reach to island. ಎಂಕ್ಲ ಗಾಡಿ ಜಬುಡ್ದ ಐಲ್ಯಾಂಡ್ಗೆ. ನನ್ನ ದಾದಾಪುರ ಮುಲ್ಪ ಆ್ಯಕ್ಟಿವಿಟೀಸ್ ಉಂಡು, ತೂವೊಡು ದಾದಾಪುರ. ಗೈಸ್, ಬಾಗ ಬೀಚ್ ಉಲ್ಲ. ಮಸ್ತ್ ಡಿಜೆ ಬರೋದುಂಡು. ತೂಲೆ, ಮೂಲು ಮಸ್ತ್ ಏರ್ ಪೂರ ಕುಡ್ಲದಕ್ಲು ಗೊತ್ತಿಜ್ಜಿ. ಆಂಡ ಎಂಕ್ಲ ಒಂಜಿ ಕುಡ್ಲ, ಕೇರಳ ಅಂಚಿ ಪೂರ ಇತ್ತನಾಕ್ಲು. ಸೊ ಮೂಲು ಎಕ್ಸ್ಪೆನ್ಸ್ ಬಂದು ಒಂಜಿ 8,000, 9,000, 10,000 ಅಂಚ ಪೂರ ಉಪ್ಪುಂಡು. ಸೊ ಜಾಸ್ತಿ ಎಕ್ಸ್ಪೆನ್ಸ್ ಇದೆ ಬಲ್ಲೆ. ಸೊ ಮಸ್ತ್ ಎಂಜಾಯ್ ಮಲ್ಪೊಡು. ದಾಯೆ ಪಂಡ ಆಲ್ರೆಡಿ ಎಂಕ್ಲ ಅಲ್ಪ ಪ್ಯಾರಾಚೂಟ್ ಪೂರ ಪೋದು ಬತ್ತ. ಮಸ್ತ್ ಖುಷಿಯ ನೈಟ್. ಸೊ ಇತ್ತೆ ಎಂಕ್ಲ ಬಾಗ ಬೀಚ್ ಉಲ್ಲ. ಮೂಲು ಮಸ್ತ್ ಜನ ಉಲ್ಲೆರ್. ಪೊರ್ಲು ಪೊರ್ಲುದ ಪಂಜೋಕ್ಲೆ ಮರ ತೂವೊಂದು ಇಂಬೆರೆ ಖುಷಿ ಮಲ್ತೊಂದುಲ್ಲೆರ್. ಎಂಕ್ಲ ಪ್ಯಾರಾಚೂಟ್ ಪೋತ ಇಂಬೆರೆ ಪ್ಯಾರಾಚೂಟ್ ಬೈಜೆರ್ ಆರ್ ಲಾಟ್ ಬುಡೊಂದುಲ್ಲೆರ್. ಬಾರ್ಡ್ ಪ್ಯಾರಾಚೂಟ್ ಬತ್ತಿಜೆರ್ ಆರ್. ಬಾರ್ಡ್ ಪರ್ಪುಂಡು. ನಿಕ್ಲು ಜಾಸ್ತಿ ಔಟ್ ಸೈಡ್ ದೆತ್ತ ಬರ್ಲೆ. ದಾಯೆ ಪಂಡ ಮೂಲು ಇಂಚ ರಿಸಾರ್ಟ್ ಪೂರ ಜಾಸ್ತಿ ಎಕ್ಸ್ಪೆನ್ಸ್ ಆದುಂಡು. ಸೊ ಎಂಕ್ಲು ಒಂದು ಚೂರು ಚೂರು ಪಾರಿಯ ಬಟ್ ನಂಗೆ ಈವ್ನಿಂಗ್ ನಾನು ಎಂಕ್ಲು ಬೇತಿನ ಚೌಡ್ ಸರಿ ದೆತ್ತು ಪರೊಂದುಲ್ಲ ಬೊಕ್ಕ ಫುಡ್ ಮಲ್ಪೊಡೊಂದುಲ್ಲ ನಮ್ಮ ಕುಡ್ಲ ಕಡೆ ಫುಡ್ ಸೇಮ್ ಎಂಕ್ಲು ಒಂಜಿ ಎಟ್ಟಿ ಬಿರಿಯಾನಿ ಪೂರ ತಿಂದ ಐಟ್ ಕುಡ್ಲ ಬಿರಿಯಾನಿ ಆತ್ ಬರಂದದ ಆಂಡಲ ಟೇಸ್ಟ್ ಇತ್ತನು ತೊಂದರೆ ಹೆಚ್ಚಿ. ಸೊ ಇನ್ನು ಬಾಗ ಬೀಚರುಲ್ಲ ನನ್ನ ಎನ್ನೊಟ್ಟಿಗೆ ಸಂದೀಪ್ ಸುಳ್ಯಾರುಲ್ಲೇರು. ಬಲ್ಲಿ ಬಲ್ಲಿ ಬಲ್ಲಿ. ಸಂದೀಪ್ ಫಾರಿನರ್ಸ್ ಓಲ್ ತುನ್ಲ ಫಾರಿನರ್ಸೇ, ಇಂಡಿಯನ್ಸ್ ಜಾಸ್ತಿ ಫಾರಿನರ್ಸ್ ನಕ್ಲೆ ಉಲ್ಲೇರು. ನಮ್ಮ ಜವಾನಿಯರು ಫುಲ್ಲು ಖುಷಿಟ್ಟು ಇತ್ತೆ. ನಮ್ಮ ಮಲ್ಲ ಜೀವದಾರಂತೂ ಚೂರು ಟೈಟ್ ಆತೇರಿ. ಫುಲ್ಲು ಪರ್ಚೇಸ್ ಆವೊಂದುಂಡು. 20 ರೂಪಾಯಿದ ಐಟಮ್. ನಮ್ಮ ಸುಭಾಸೆರೆ ಲವರ್ಗೆ ದೆತ್ತೊಂದೇರಿ. ಸುಭಾಸೆರೆ ದುಮ್ಮದ ಲವರ್ಗೆ ಇತ್ತದ ಲವರ್ಗ ಯಾನ ಇತ್ತನವಲ್ಲ ಬಹು ಚರಣ್ರೆ ದೆತ್ತೊಂದುಲ್ಲೇರು, ಮಲ್ಲ ಜೀವ ದೆತ್ತೊಂದುಲ್ಲೇರು. 20 ರೂಪಾಯಿ ಬಂದುಲ್ಲೆ. మీరు మీరు కూరగాట ಒಂದುಲ್ಲೇರು, 10 ರೂಪಾಯಿಗೆ ಏನೊಂದುಲ್ಲೇರು. ಇತ್ತ ಹಾಕಿ ಜೇರಂಡೆ ಅವು ಗೋಡ ಇರ್ತದನ ರೀ ಕೆಬಿತ್ತ ರೈಟ್ಲ ಕುರೆ ಕಟ್ಟಿಯರು ದೆತ್ತೊಂಜೇರು. 20 ರೂಪಾಯಿ ದೆತ್ತೊಂದು ಜೇರು. ಲಾಸ್ಟಿಗೆ 10 ರೂಪಾಯಿಗೆ ಒಪ್ಪುದೇರಿ. नहीं नहीं ಬೇರೆ नहीं ಸರ್. ನಟರಾಜ್ ಮುಲ್ಪ ಒಂಥರ ಉಡುಪುಜೇರಿ ಎಂಚಿನ ಬತ್ತ ಕೈಟ್ ಕೊರೋ ನಿಪ್ಪೇರು. ಹೌದೇ ತೊಂದರೆ ಒಂದೇ ತೊಂದರೆ ಬಂದು. Goa evening vibes, full lightings start ಆದಂಡಿತ್ತೆ. ನನ್ನ ಪಾರ್ಟಿ ಮೋಡ್ ಆನ್ ಆಪುಂಡು. ಫುಲ್ ಲೈಟಿಂಗ್ಸ್ ಉಂಡಿತ್ತೆ. ಮಾತ ಐತೆ ಪಬ್ಬು ಅಂಚಿ ಬಿದಾಡ್ದ. ಮುಲ್ಪನೆ ಬೀಚ್ ಸೈಡ್ ಐತೆ ಪಬ್ಬುಲು ಪೂರ ಉಲ್ಲ. ಎಂಕ್ಲಿತ್ತೆ ಗೋವಾ ರಡ್ನೇ ದಿನದ ಟ್ರಿಪ್ ಮಲ್ತೊಂದುಲ್ಲ. ಇತ್ತೆ ಓಲ್ಡ್ ಗೋವಾಗ್ ಬೈದ. ಒಂದು ಚರ್ಚ್, ಚರ್ಚ್ ಪಂಡ ಒಂಜಿ ಓಲ್ಡ್ ಚರ್ಚ್ ಉಂದತ್ತು ಕುಡೊಂಜಿ ಉಂಡು. ಒಂದು 16th century ಕಟ್ಟುದು. ಪೂರ ಮಸ್ತ್ ಪೊರ್ಲುಂಡು ಅವು. ವೀಡಿಯೋ ಉಲಾಯಿ ಅಲವ್ ಇಜ್ಜಿ. ಅಂಚದ ಉಲೈದ ತೋಜವರ ಆಪುಜಿ. ಚರ್ಚಿದ ಉಲಾಯಿ ಮಸ್ತ್ ಪೊರ್ಲುಂಡು ಒಂದು ಚರ್ಚ್. ನನೊಂದು ಚರ್ಚ್ ಉಂಡು ಅಲ್ಪ ಪೋಪ ಐತೆ ತೋಜಪ್ಪ ಅಲ್ಪ ಎಂಚ ಪೂರ ಉಂಡು ಪಂಡುದು. ಎಂಚಗೆ ಮಾಲಕ್ ಪೂರ ಎಂಚಗೆ? ಕಮ್ಮಿ ಉಂಟು, 300 ರೂಪಾಯಿಗೆ. ಖಾಲಿ 300. ಓಲ್ಡ್ ಮಂಕ್ಗೆ 250. ನಮ್ಮ ಊರ್ದಾಗ್ಲೆ ಗೊತ್ತಾನಿತ್ತೆ ಬಲ್ತಾವ್ರು ಇರೋದತ್ತೆ. ನಮ್ಮ ಊಟಕ್ಕೆ ಗೊತ್ತಲ್ಲ ಸುಮಾರು ಆರ್ಡರ್ಗಳು. ಒಂದಕ್ಕೆ ವಿಸ್ಕಿಗೆ ವಿಸ್ಕಿಗೆ? ಬಿಸ್ಕಿ ಆಜಿನದು. ಜಸ್ಟ್ ಜಸ್ಟ್ ಆಜಿನದು. ಆಜಿನೋದು ನಿಂಚೆ ಗೊತ್ತಾನ ನನೈತೆ ಕುಡ್ಲಿದೆ. ನಂದು ವೀಡಿಯೋ ತೂದಿನ ನಮ್ಮ ಊರ್ದಾಗ್ಲೆ ಪೂರ ಐತೆ ಬರ್ಬೇರ ಅಂದು ಗೋವಾಗೆ. ಬರ ಚಾನ್ಸ್. ಖಾಲಿ. ಜಸ್ಟ್ 500. ಬೈಕ್ ಸ್ಮಾಲ್. ಹೈಲಾಟ್ ಶಾರ್ಟ್ಗೆ. ಹೈಲಾಟ್ ಶಾರ್ಟ್. ಖಾಲಿ 500. Royal Grand 300, total 800. I have Right. Purchase two bottle. Two bottles for you. So give a permit, so I have happy. ಪಂಡ ಮೊಕ್ಲೆ ಪರ್ಮಿಟ್ ಕೊರ್ಪೇರು ಅಲ್ಲ, ಬೋರ್ಡ್ ಒಂದು ಇತ್ತಂದಾಂಡ ಒಂಜಿ ಪತ ಬೋಲಿಗೆ ಅಂಚ ಇಂಬೇರು ಪಂತೇರು ಮತ್ತು ಬ್ಯಾರ ಅವಡು ಬಂದ ಅಂಚ ಲಾಟ ಉಡ್ಪುಂಡು. ನಂದು ಗೊತ್ತುಜಿ, ವಿಷಯ ಗೊತ್ತುಜಿ. ಎಂಗ್ಲ ಕುಡ್ಲ ತೂಪ ಇಂದು ಫುಲ್ ಎಂಗ್ಲ ಮುಲ್ಪ ರೈಲ್ವೆ ಸ್ಟೇಷನ್ ಎದುರಿ king Fisher, king of good times. ಅಂಚ ಎಂಗ್ಲ ಅಂಚ ಮಲ್ಲ ಜೀವದಾರು ಬಾರಿ ಖುಷಿಟ್ಟುಲ್ಲೇರು, ಬಾರಿ ಜಾಲಿ. ಎಂಕ್ಲ ಜನರಲ್ ಲಾಸ್ಟ್ ಬೋಗಿ ಪಂಡ ಏನಿದಿತ್ತ ಅಂಡ ಒಂದು ಎದುರುಡುಂಡು. ಎಂಕ್ಲ ರನ್ನಿಂಗ್ ಒಂದು ಬಲ್ ಬಲ್ತೊಂದುಲ್ಲೇರು. ಅಷ್ಟಾತೆರು ಚಡ್ಡಿ ಬೇತೆ ಪತ್ತೊಂದು ಬಲ್ತೊಂದುಲ್ಲೇರು. ಸುಭಾಸೆರು ಅನಿ ದುಮ್ರ ಯಕ್ಷನ ಅಮ್ಮೇರ ಹಾಕ್ನಾಗಲಿಗೆ ನಮ್ಮನೆ ಬಲ್ತಿಜ್ಜೇರು. ಇತ್ತೆ ಆ ನಮ್ಮನೆ ಬಲ್ತೊಂದುಲ್ಲೇರು. ನಮ್ಮ ಮಲ್ಲ ಜೀವ ಅಂತ ಕೇನೊಡ್ಚಿ. ಮಲ್ಲ ಜೀವ ತುಲ್ಲೆ, ಮಲ್ಲ ಜೀವ ಬಲ್ತೊಂದುಂಡು. ಉಂತೊಂದಿಜ್ಜಿ ಮಲ್ಲ ಜೀವ. ಎಂಕ್ಲೆಗೆ ಕಂಟ್ರೋಲ್ ಒಂದಿಜ್ಜಿ. ಬಲಿಪರ ಆಪುಜಿ, ಸಾಧ್ಯನೇ ಇಜ್ಜಿ. ಚೂರು ವಿಡಿಯೋ ತೂಲೆ ಪಾತೆರ ಆಪುಜಿ, ಸಾಧ್ಯ ಇಜ್ಜಿ. ತೂಲೆ ತೂಲೆ, ಕರಣ್ ಬಾಯ್ ಬಲ್ತೊಂದುಲ್ಲೇರು. ಓಕೆ ಗೈಸ್, ಕಮನ್, ಬಲಿಪುಗ ನಮೋಲ. ಕಲೂರು ಬಲ್ತಲೇ ಕಾವುಂಡು. ಎಕಡೆ ಮುಲ್ಪನೆ ಕುಲ್ಲುದಿತ್ತ. ಧರ್ಮಗು 2 ಕಿಲೋಮೀಟರ್ ಅಂಚಿಲೆತ್ತಬೋದು ಉಂತದು ಕೂಡ ಗಿಡ ಬಲಿತ ಬರ್ಪಾಯ. ಸೀಟ್ ದಿಗ್ಗಜಿನ ಉಂತೋ ನಾಲ ಬಪ್ಪ. ಹೆಂಗೆ ಸಾಧ್ಯ ಇಜ್ಜಿ ಬಲಿಪರ. ಹಂಗೆ ಮುರಿದು ನಾಲ್ಕು ಜನ ಎದುರು ಪೋತೇರು, ತಿಕ್ಕೊಂಡಿದ್ದೀರಿ. ಅಶ್ವತ್ಥರೇ, ತಿಕ್ಕು ಹೋಯ್ತೆ ಅಲ್ಲಿ ಆರ್ನಿ. ಬ್ರೆಡ್ ಆಮ್ಲೆಟ್ ಹತ್ತು ಮಾರೆ. ನಮ್ಮ ನಮ್ಮ ಮೂಜಿ ಮೂಜಿ ವರೆಗೆ ಬೋಡ ಅಂದು. ಅಶ್ವತ್ಥರು ಬಚ್ಚಿದ ಹೋಯ್ರು. ದುಂಬೆ ಯಾರಿಗೆ ಬಲಿ ಪರ ಬಿಚ್ಚಿ ತೆಕ್ಕೆ ನೋಡಿ ನಿಜ್ಜಿ. ಎಂಕ್ಲ ಅಂತ ಲಾಸ್ಟಿಗೆ ಹೋಗಿ ಬರ್ತೀಯ. ಆಂಡ ಸೀಟ್ ಇಜ್ಜಿ, ಭಯಂಕರ ಫುಲ್ ರಶ್. ಸಾಧ್ಯನೇ ಜವ ವಾಸನೆ ಮಾರೆ. ಓ ನರಮಾನಿ ಉಂತಂದು ಬಂದ್ರ ದೇವನ ಎಂಕ್ಲ ನರಮಾನಿಲೆ ಉಂತೋಡೆ ಆಗುಂಡು. ಅಲ್ಲ, ಈ ನಮೂನೆ ಸ್ಮೆಲ್. ಜಾವ್ ಚಾನ ಸಂಕಮ ಸಣ ಉಂತರ ಒಂದು ಸಂತ ಪಿರವರ್ಪನ ಸಾಧ್ಯನೇ ಇಜ್ಜಿ. ಗೋವಾಡುಲ್ಲನ ಮಹಾರಾಷ್ಟ್ರಡುಲ್ಲನ ಒಂಜಿಲ ಗೊತ್ತಾಪುಜಿ. ಆಯ್ತಾ ದೇವರಂದು ವಹಿವಾಟ ಆಯ್ಜಿ. ನಾನು ಬುಡ್ಲೆ ಮಾರೆ ಅವರ ಚಾದನ ಗೋವಾಡು. ಅಸ್ವತಿರು ಫುಲ್ ಗೈಡ್ಲೈನ್ಸ್ ಕೊರೊಂದುಲ್ಲೆರ್. ಈ ಸೆಟ್ 2.5 ಗಂಟೆ late. Jolly jolly jolly. ಎಲ್ಲ ಬೇಲೆ ಇಪ್ಪತ್ತು ಓರಿ ಇವತ್ತ ನಂಗೆ. ಇವತ್ತು ಶುಕ್ರವಾರ ವೈದ. ಶುಕ್ರವಾರ, ಶನಿವಾರ. ಶನಿವಾರಣ? ಹಾಂ, ಶನಿವಾರ ವೈದ. ಶನಿವಾರ ಇತ್ತರ ಸೋಮವಾರ ಎಲ್ಲೆಲ್ಲ ಪೂಜಿನ ಅದೇ ಡಾಕ್ಟರ್ ಎಂಕ್ಲೇಟ್. ಫುಲ್ ಆಮ್ಲೆಟ್ ಒಂದು ಕಟ್ಟು ಅಂದ್ರೆ ಅದು ಪದ. ಎರಡು ಬ್ರೆಡ್ ಸಾಲ. ಅವು ಈತದಪ್ಪ. ಆಮ್ಲೆಟ್ ಇಂಚಿದ್ರೆ ಆಮ್ಲೆಟ್ ಇಂಚಿದ್ದೆ. ಮೊಬೈಲ್ ಇದ್ದು ಕೋಡಿ. ಇತ್ತೆಲ್ಲ ಬ್ಲಾಗ್ ಅವನುಂಡು. ಬ್ರೆಡ್ ಆಮ್ಲೆಟ್ ಇಂಚಿದ್ದೆ. ಎರಡು ಜನ. ಫೈನಲಿ ಎಂಗೇಜ್ ಬೋಗಿ ತಿಕ್ಕಿದೆ ಜನರಲ್. ಆ ಬೋಗಿ ದಿಕ್ಕಿನ ಸೀಟ್ ದಿಕ್ಕಿದೆ. ಎಂಗ್ಲ ಪರಿಸ್ಥಿತಿ ಇಚ್ಚ ಈ ನಮ್ಗೆ ಒಬ್ಬ ಎರಡು ಜನ ಫುಲ್ ಐತಿ, ಸಾರಿ, ಉಂತೊಂದೇರು. ಎಂಕ್ಲ ಫುಲ್ ಅಲ್ಪದ. ಟಿಕೆಟ್ ಮಲ್ಪುರೆಚ್ಚಿ. ಜನರಲ್ ಟಿಕೆಟ್ ಇಜ್ಜಿ. ಟಿಕೆಟ್ ಇದ್ದ ಎಂಕ್ಲ ಒಂಜಿ ಊರ್ದಾರ್ಲ ತೆಗಿದ್ದಾರೆ. ಯಾರೋಡ ಪಾತ್ರ ಒಂದು ಎಂಕ್ಲ ಟೈಮ್ ಪಾಸ್ ಮಾಡ್ಕೊಂಡು ಪೋಂದು. ನಾನಂತೂ ಗೋವಾ ಬರ್ಪಾರ ಜನರಲ್ ಟಿಕೆಟ್ ಮಲ್ಪೊಡ್ಚಿ. ಒಂಜಿ ತಿಂಗಳು ದುಂಬು ಅಥವಾ ಒಂಜಿ ವಾರ ದುಂಬೆ ಟಿಕೆಟ್ ರಿಸರ್ವ್ ಮಲ್ತು ಬುಕ್ಕ ಬಲೆ. ಇಜಿಂದ ಒಂದೇ ಪರಿಸ್ಥಿತಿ. ಹೊರ ಎಂಕ್ಲ ಊರಿಗೆ ಎತ್ತುನ ಯಾವೊಂದು ಅವನು ಎರಡು ಜನ ಫುಲ್ ವಿಡಿಯೋ ಮಾಡ್ಕೊಂಡಿರ ಸ್ಟೇಟಸ್. ಪರಿಸ್ಥಿತಿ ಪರಿಸ್ಥಿತಿ ಸಾಧ್ಯ ಇಜ್ಜಿ. ಸ್ವಲ್ಪ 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 ಪ್ರವಾಸಿ ಪೂರ ಉಂತನಕ ಮಗು ಬಲ್ತು ತೀರ್ತು ಹೋದವರು ಮಿತ್ತು ಬರೋದಿಲ್ಲ. ಅದು ವಾಸನೆಗೆ ತಡೆ ಮಾಸ್ಕ್ ಹೊರತು ಕುಲವನ್ನು. ಕ್ಯಾಮರಾಮ್ಯಾನ್ ಉಳ್ಳೇರು ಎರಡನೇ ಪಾತ್ರ ಇರೋದೆಲ್ಲ ಉಂಡ ಎಕ್ಸ್ಪೀರಿಯನ್ಸ್ ಬಂದ್ರ. ಗೋವಾಡ್ ಬೋದು ಜಾಲಿ ಮಲ್ತು ಬತ್ತ. ಟ್ರೈನ್ ಮಾತ್ರ ಅವು ಪೂರ ಇಂಕ್ಲ ತಿರ್ಗಾರ ಫುಲ್ ಬೀಚ್. ಅಂಡ ಗೋವಾಡ್ ಮಸ್ತ್ ಜನ ಊರ್ದಾಕ್ಲ ಉಲ್ಲೇರು. ಊರ್ದಾಕ್ಲ ಬೊಕ ಕರ್ನಾಟಕ ದಾಕ್ಲು ಪೂರ. ಚೆನ್ನ ಎರಡು ಜನ ಎಂಕ್ಲ ಜವನಿಯರು ಜೈತೇರಿ. ಏ ಸ್ವಲ್ಪ ಒರಿನ ಮಿತ್ತು ಊರಿ ಜೆತ್ತೇರಿ. ಎಂಕ್ಲ ಟಿಕೆಟ್ ಬುಕ್ ಮಲ್ತೆ ಬಲೆ ಜನ ಬಾರಿ ಕಷ್ಟ. ಎಂಕ್ಲೋಟಿ ಎಂಗ್ಲ ಮೂರು ಜನ ಫಸ್ಟ್ ಬತ್ತ, ಬಟ್ ಬಾಕಿದ ನಾಲ್ಕು ಜನ ಉಳ್ಳೇರತೆ. ಗೋವಾಗ್ ಅಕ್ಲು ಅಲ್ಪ ಬರೋದುಲ್ಲೇರ ಕೂಡ. ಗೋವಾ ಪೋಂದುಲ್ಲೇರ ಗೊತ್ತಾ? ಬರೋದುಲ್ಲೇರ. ತೂಲೆಗೆ ತೂಲೆ ಯಾಕೆ ತೂಲೆ ಅಲ್ಪ. ಮಾಲ್ ಕೊನತ್ತಾರದ. ರಾತ್ರಿ 2 ಗಂಟೆ ಆತನೆ. ಮಸ್ತ್ ಬಡ ಉಂಟು. ಸೊ ದಾಲ ತಿಂದು. ಬ್ಯಾಗ್ ಬ್ಯಾಗ್ ಮಾಲ್ ಓದ್ತಾ ಇದ್ದಾರೆ. ಬ್ಯಾಗ್ ಮಾಲ್ ಉಂಟು. ಎಂಕ್ಲ ಮಸ್ತ್ ಬಂಗವಾದ ಎಂಕ್ಲ ಮಾಲ್ ಪದಾರ್ಥ. ರಿವೀಲ್ ಮಾಲ್ ಬರೋಣ ಇನ್ನು. ರೇಟ್ ಕೂಡ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. ಓಕೆ. ಇಂಕ್ಲ ಮಾಲೊಂಜಿ ಗೋವರ್ದ ಎಂಚಾಲ್ನ ಬಾರಿ ಬಂಗ ಬತ್ತದ್ ಪತ ಬತ್ತ ಆಜಿ ಮಾಲ್ ಇತ್ತಂಡು. ಐಟ್ ರಡ್ಡಿ ತಗಿಲ್ಲ ಪತ ಪೋಯೆರ್. ನಾಲುಂಡು. ಐತ ಬಗ್ಗೆ ಪಂಚಿ ಚೂರು. ಒಂದು ಒಂದಿಂಜಿನ ಗ್ರ್ಯಾಂಡ್ ರಿಸರ್ವ್, ಗ್ರ್ಯಾಂಡ್ ರಿಸರ್ವ್ ಎಂಚ ಹೊಡೆದು ಮಾಲ್ ಗೋವಾದ ಪದ ಇಲ್ಲ. ಮಾಲ್ ಪೂರ ಮಸ್ತ್ ಕಾಸ್ಟ್ಲಿಗೆ ಏತುಂಡು ಗೊತ್ತುಜ್ಜಿ. ಕಾಸ್ಟ್ಲಿ ಕಾಸ್ಟ್ಲಿ ಪನ್ಪೇರಿ. ಸೊ ಆಯ್ತು, ಮಸ್ತ್ ಗಿಟಾರ್ ಟೈಪ್ ಉಂಡು, ಸೂಪರ್ ಉಂಡು. ವಿಸ್ಕಿ. ವಿಸ್ಕಿ, ವಿಸ್ಕಿ. ಒಂದು ಗೋವಾಡ್ 600 ರೂಪಾಯಿ ರುಪೀಸ್. ಮೂಲು ಕಾಸ್ಟ್ಲಿ ಉಂಟು ಗೋಜುಡು. ಅವು ಗೊತ್ತುಜ್ಜಿ ಏತ್ ತೂವಡದು. ಒಂದು ರಾಯಲ್ ಗ್ರ್ಯಾಂಡ್ ತೂಕ ಎಂಚ ಉಂಡು ತೂಕ. ಅವಲ ವಿಸ್ಕಿ ಅತೆ? ಒಂದು whisky. 270. S, royal grand grand ಒಂದು ಅಲ್ಪ 270, 300 ಮಾಡಿದ್ರೆ 270 ದಿಕ್ಕಿಂದ ಜೋಡು. ಒಂದು ಮಸ್ತ್ ಮೂಲ ಕಾಸ್ಟ್ ಉಂಡಿಗೆ. ಓಲ್ಡ್ ಬಂಕ್ ಒಂದು ಮಾತ್ರ ಗೊತ್ತುಂಟು. ಒಂದು ಅಲ್ಪ ನಮಕ್ 250 ದಿಕ್ಕಿದೆ ನಿಮಗೆ. ಸ್ವಲ್ಪ 650 ದನ್ನ ಉಂಡು ಅದೇ. 650 ಇಪ್ಪೋಡು ಆಯ್ತು. ಬರ್ಪುಜಿ ಗೊತ್ತುಜಿ ತೂವಡತೆ. ಒಂದು ಸೇಮ್ ನಮ್ ತುಯ್ಯತೆ ಗ್ರ್ಯಾಂಡ್ ರಿಸರ್ವ್. First ಎತ್ತನದೆ, ಅಂದ್. ಫಸ್ಟ್ ಎತ್ತನ ಮಾಲಿ. ಕುಡ ರಡ್ಡಿ ಇತ್ತನದೆ, ಬ್ಲ್ಯಾಕ್ ಅಂಡ್ ವೈಟ್. ಕುಡೊಂಜವು ಜಾಕ್ ಡಾನಿಯಲ್. ಬ್ಯಾಗ್ ತೂಜು ಬಂದಿದೆ ಜನ ಆಲ್ರೆಡಿ ಪೋದಾಂಡ್. ಅರ್ಲ ಬಾರಿ ಎಂಕ್ಲೊಂಜಿ ಬಾರಿ ಪೋರ್ತು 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 ಪದತ್ನ ಪರ್ಮಿಷನ್ ಇಜ್ಜಿ. ಇಜ್ಜಿ ಬಂದಂತೆ, ಪರ್ಮಿಟ್ ಇಜ್ಜಿ, ನೆಕ್ ಕೊನವರ್ ಇಜ್ಜಿ ಇಂದೆ. ಅಂಗಡಿದಾರ ಪಂಡೇರು ಒಂಜೊಂಜಿ ಕೊತ್ತೋಲಿ ರಡ್ಡೆ ಕನ್ನ ಪರ್ಮಿಟ್ ಬೋರ್ಡ್ ಉಂದು. ಅಂಡ್ಲ ಸುಮಾರು ಜನ ಪಂಡೇರು ಪರ್ಮಿಟ್ ಇಜ್ಜಿ ಐಕ್ ಇಂದೆ. ಪರ್ಮಿಟ್. ಪೋರ್ತು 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 ಪದ ಐತಾ. ಸೊ ಅರ್ ಪರ್ಮಿಟ್ ಮಲ್ತು ಕೋರಿರತ್ತೆ ಒಂಜಿ 20 ರೂಪಾಯಿ. ಮಂತು ಕೊಡ್ತೇವೆ, ಒಂಜಿ ಚೀಟ್ರ್ ಬರೆದು ಕೊಡ್ತೇವೆ, ಸೀಲ್ ಪೂರ ಪಾಡ್ದೇರಿ. 20 ರೂಪಾಯಿ. ಏನು ಗೊತ್ತುಜ್ಜಿ, 20 ನಲ್ಪ ಆಗಿ ತಂದೇರಿ. ಒಬ್ಬೊಟ್ಟು ಚೆನ್ನ ಬುಧವಾರ ನೈಟ್. ಬೇರೆ ಸಂದೀಪ್ ಎಲ್ಲ ಬದರಂಡು ಒಡಿಸ್ಸಾ ಬಾರ್ದು, ಒಡಿಸ್ಸಾ ಗೊತ್ತಿದ್ದೆ. ಸೊ ಫೈನಲ್ ಎಂಕಲ್ ಕುಡ್ಲಾಗ ರೀಚ್ ಅದು ನಿನ್ ಕೊನಾಯ್ತ ನನ್ನ. ಎಂಗ್ಲ ಸಾಧನೆ ಗೋವಾ ಬೋದು. ಸಾಧನೆ ದಾಯದ ಮಂತೇರ್ ಗೋವಾ ಬೋದು ಅಣ್ಣ. ಎಂಕಲ್ ಒಂಜಿ ಮಾಲ್ ಕೊನಾದ. ಒಂಜಿ ಆಜಿ ಮಾಲ್. ಕೊನಾದ ಆಲ್ರೆಡಿ ಬೋದಾಂಡ್ ನಾಲ್ ಹೊಡಿದ್ದೀನಿ. Okay, thank you. Okay, ಎಂಗ್ಲ ಗೋವಾ ಟ್ರಿಪ್ ಇಡಗ್ ಮುಗಿಂಡು. ಮಸ್ತ್ ವಿಡಿಯೋ ಎಂಕ್ಲೆ ಮಲ್ಪರ ಅಲ್ಪ ಆಯ್ಜಿ. ದಾದ ಪಂಡ ಒಂಜಿ ಚರ್ಚಿಡ್ ಮಲ್ಪರ ಆಯ್ಜಿ. ಬೊಕ್ಕ ಅಲ್ಪ ವಾಟರ್ ಸ್ಪೋರ್ಟ್ಸ್ ಅಲ್ಪ ಒಂಜಿ ಮಲ್ಪರ ಆಯ್ಜಿ. ಬೊಕ್ಕ ಅಲ್ಪ ಓಲ್ಡ್ ಚರ್ಚಿಡ್ ಮಲ್ಪರ ಆಯ್ಜಿ. ಮಸ್ತ್ ಮೊಬೈಲ್ ರೆಸ್ಟ್ರಿಕ್ಷನ್ ಇತ್ತು. ಮಸ್ತ್ ಗೈಡ್ ವಿಡಿಯೋ ಮಸ್ತ್ ಬಾಕಿ ಆತಂಡು. ಸುಮಾರು ಗೋವಾ ಒಂಜಿ ಡೇ ಬೇತೆ ಗೋವಾ, ನೈಟ್ ಬೇತೆ ಗೋವಾ. ನೈಟ್ ಮಸ್ತ್ ಉಂಡು ಪಬ್ ಐನ್ ಮಲ್ಪರ ಆಯ್ಜಿ. ಗೋವಾ ಇಜ್ಜಿ, ಸಿಂಪಲ್ ಅದ ಆಲ ಇಜ್ಜಿ. ನೈಟ್ ಕುಡ್ಲ ಎಂಚುಂಡು ಅಂಚನೆ ಗೋವಾ. ಗೋವಾ ಅಂಚ. ಓಕೆ, ಎಂಕ್ಲ ವಿಡಿಯೋ ಬೇನಿ ತೂಲೆ. ವಿಡಿಯೋ ಲೈಕ್ ಆಯ್ತುನ ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ತಿರ್ತು ಇಪ್ಪನ ಗಂಟೆನ ಒಂಜಿ ಮೂರು ಸರ್ತಿ ಬೊಟ್ಲೆ. ಓಕೆ, thank you. ಬಲೆ ಅಕ್ಷಯ್, ಈರೊಂಜಿ thank you ಒಂಜಿ ಪನ್ಲೆ. Thank you gas ಮರ ಗಂಟೆ ಬೊಟ್ಲೆ.